ಚಿಚ್ಚಮ್ಮ ಹಾವೇರಿ ಎಲ್ಲಮ್ಮ ಹಾಸನದ ಲಿಂಗಮ್ಮ ಗದಗದ ಗಂಗಮ್ಮ ಮದಿಮೇದ ಗೌಜಿಗೆತ್ತ ರಾಶನ ಮದಿರಂಗಿ ಗೌಜಿಗೆತ್ತ ಓಹೋ ಮದಿ ಮುಂಜಿ ಯಾವುಡತ್ತ ಮಾತೆಲ್ಲ ಮದಿರಂಗಿ ದೀವಡತ್ತ ಮದುವೆಯ ಬಂಧ ಅನುರಾಗದ ಅನುಬಂಧ ಅವು ಬೊಚ್ಚಿ ಮಾರೆ ಅವು ಎಲಂಜಿಗಿ ಇನಿಕ್ ಬೇತೊಂಡು ಮಾಮ ಬಂಜಿ ಮಾಮಿ ಬೋಡು ಮಾಮಿ ಬಂಜಿ ಮೊದಲು ಬೋಡು ಅಲ್ಲಿ ಮಿಯಾನು ಮದ್ಮೆ ಆಗೋಡು ಮದ್ಮೆ ಆದ ತಿರ್ಕೆರೆಂದು ದೂರ ಹೋಗೋಡು ಮೊರಣಿ ಮೊರಣಿ ನಿಕ್ ದಿಸ ನಟ್ಟು ಮದಿಮೆ ಕೂಡ ನಿಕ್ ಮಾಮಿನ ಮಗಲ್ ಬೋಡ ಆಲೇಲೆ ಏರಗ್ ಮದಿಮೆ ಆಲೇಲೆ ರಾಶಗ ಮದಿಮೆ ಆಲೇಲೆ ಪುಣ್ಣು ಏರು ಪೊನ್ನೋ ಗರಡಿ ಮಜಲದ ಪ್ರಜ್ಞಾ ಪಂಪಿನಗಲಿ ಪನ್ನೊಡ್ಚ ಪನೋಡು ಪನೋಡು ಏನಕ್ಕೆಲ್ಲ ಪನ್ನೋಡು ಕಾಲಿ ಎಂಕಲ್ ಮಾತ್ರ ಊರು ಪುರ ಲೆಕ್ಕೊಡ್ಚ ಲೆಕ್ಕೊಡು ಲೆಕ್ಕೊಡು ತುಂಬ ದೊನಸು ಪಾಡೊಡ್ಚ ಪಾಡೋಡು ಪಾಡೋಡು ಶಶಂಕಲ ಮದಿಮೆ ಆವೊಡ್ಚ ಆವೋಡು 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 ನಾನಿಲ್ಲಿ ನನ್ನ ಸರ್ಟ್ ಕೊಡು ನಾನು ಹೋಗುದು ಇನ್ನು ಎಲ್ಲಿಗೆ ಹೋಗುದು? ಇನ್ನು ಹೋಗ್ಲಿಕ್ಕಿಲ್ಲ, ಇನ್ನು ಸೆಟ್ ಆಯ್ತಲ್ಲ, ಇನ್ನು ಇಲ್ಲೇ ಜಾಲಿ. ಬರ್ಲಕ್ಕ ನಮ್ಮ ಬಾಯಲ್ಲಿ ಎಂಚ ಮದಿಮೇದ ಹನಿಮೂನ್ ಪೋಪೆರ್ಗೆನಾ? ಹೋಗ್ಲಿಕ್ಕೆ ಮನಸ್ಸುಂಟು, ನೀವು ದಾರಿ ಮಾಡಿಕೊಡ್ಬೇಕಷ್ಟೇ. ಅತ್ ಈತ್ ಮಾತ ಮಲ್ತಿದ್ದೆ ನಮ್ಮ ಕಚ್ಚೇರಡಕ್ಕೆ ರಾಶಡ ಯಾಪ ಐಕೆ ಶನಿವಾರ ಬಯ್ಯ ಬಿಡಿದಿವೇರೆ ಕಾಮರಾಜರು ಪೂರ ವ್ಯವಸ್ಥೆ ಮಲ್ದೆ ಇತ್ತ ಜನ ಸಿಗ್ತಾ ನಿಮ್ಗೆ ಹೊಡಿರಿ ಚಪ್ಪಾಳೆ ಹೊಡಿರಿ.